ಪೂರಕ್ಲೆಲ ಸೊಲ್ಮೆಲು ಯಾನ ಚಂದ್ರಿಕಾ ಅನ್ನಪೂರ್ಣೆ ಕಿಚನ್ಗ್ ನಿಕ್ಲೆನ್ ಮಾತೆರೆನ್ಲ ಮೋಕೆಡ್ ಎತ್ಕೊನೊಂದುಲ್ಲೆ. ಇನಿ ನಿಗ್ಲೆ ಒಂಜಿ ಶರ್ಬತ್ದ ಸಿರಪ್ ಮಲ್ಪುನ ಮುಲ್ಪ ಪನೊಂದುಲ್ಲೆ. ಆರೋಗ್ಯಕರವಾಯಿನ ಒಂಜಿ ಸಿರಪ್. ಪಿತ್ತದ ಸಮಸ್ಯೆ ಇತ್ತಂಡ ಉಂದು ಮಸ್ತ್ ಎಡ್ಡೆ. ಅವು ದಾದ ಪಂಡ ಪುನರ್ಪುಳಿತ ಓಡು. ಉಂದು ತುಲೆ ಪುನರ್ಪುಳಿತ ಓಡು ದೆತ್ತುಂದೆ 100 ಗ್ರಾಂ ಪುನರ್ಪುಳಿತ ಓಡುನು ನಮ ಶೋಕು ಲುಂಬುದು ಫಸ್ಟ್ ಪತ್ತೊಂದು ಬರ್ಕ ಒಂಜಿ ರಡ್ಡೆರ್ದ್ ಮೂಸಲ ಶೋಕು ಲುಂಬೊಡಾಪುಂಡು. ತುಲಿದ ಲುಂಬುದು ಕೊಣತೆ ಉಂದೆನಿತ್ತೆ ಒಂಜಿ ಬೌಲ್ಗೆ ಪಾಡ್ದು ನಮ ಒಂಜಿ ಸಪ್ರೇಟ್ ಪಾತ್ರೆಗೆ ಪಾಡ್ದು ಇತ್ತೆ ಈ ಪಾತ್ರೆಗೆ ಪಾಡುವೆ ಅನ್ನುವೇನು. ಐಕ್ ನೀರು ಕೂಟುದು ನಮ 24 ಗಂಟೆ ಬುಡೋಡು. ಐಕ್ ನೀರು ಕೂಟುದು ನೆತ್ತ ಡಬ್ಬಲ್ದಾದ ನೀರು ಕೂಟುದು 24 ಗಂಟೆ ನಮ ಮುಚ್ಚಳ ಮುಚ್ಚಿದ ದೀವೋಡು. ಇನಿ ಮಧ್ಯಾಹ್ನದಿಂದ ಎಲ್ಲೆ ಮಧ್ಯಾಹ್ನ, ಇನಿ ಕಾಂಡದಿಂದ ಎಲ್ಲೆ ಕಾಂಡ ಅಂಚ ಇತ್ತೆ ತುಲೆ ಒಂದೇನು ನೀರು ಪಾಡಿಯ ನಿಕ್ ನನ್ನಂತೆ ನೀರು ಕೂಟೋಡುತ್ತಲೆ ನೆಟ್ ಈತ ನೀರು ಕಲರ್ ನಿಗಲೆ ಕಲರ್ ತೋಜರೆಗೋಸ್ಕರ ತೋಜ್ಪಾಯಿನಿ ಕಲರ್ ಬುಡೊಂದುಂತುಲೆ ಕೆಂಪು ಕಲರ್ ನಿಕ್ ದಾಲ ಆರ್ಟಿಫಿಷಿಯಲ್ ಕಲರ್ ಬುಡ್ಚಿ. ಇತ್ತೆ ನಿಕ್ ಏನು ಫುಲ್ಲು ನೀರು ಪಾಡ್ದಿ ಆ ವೀಡಿಯೋ ಕಟ್ ಆಂಡ್ ನೆಟೆ. ಇತ್ತೆ ತುಲೆ 24 ಗಂಟೆ ಆಕಿನ ನಮ್ಮ ಆಯ್ತ ಕೊಕ್ಕಮ್ಮು ಪೂರಾ ಆಯ್ತ ಅಂಶನ ಬುಡ್ತುಂಡು ತುಲೆ ನೀರುಡು ಬೊದಲ್ದುಂಡು ಶೋಕು ಬೊದಲ್ದುಂಡು ಉಬ್ಬುದು ಬೈದುಂಡು ತುಲೆ ಕೊಕ್ಕಮ್ಮ. ಆಯ್ತ ಕಲರ್ ತುಲೆ ನೀರ್ದ ನೆಕ್ ನಮ್ಮ ಆರ್ಟಿಫಿಷಿಯಲ್ ಕಲರ್ ಪಾಡ್ನ ಅಗತ್ಯ ನಿಜ್ಜಿ. ಒಂದೇನೈತೆ ನಮ್ಮ ಅರಿಪುಗ ಒಂಜಿ ಅರಿಪೆಡು ಒಂದು ಮಸ್ತ್ ಪುಳಿ ಇಪ್ಪುಂಡು. ದಾಯೆ ನಮ್ಮ 100 ಗ್ರಾಮ ದೆತ್ತೊಂದ ನೆಟೊಂಜಿ ಮೂಜಿ ವಾಟಿದಾತ್ ನೀರು ತಿಕ್ಕುಂಡು ನಮಕ್. ಒಂದೇನ ಶೋಕು ಪುಂಟುದು ಆಯ್ತ ನೀರು ದೆತ್ತುನುಡು. ಅವೆಡ್ದು ನಮ್ಮ ಅರ್ತಂಡ ಮಸ್ತ್ ಎಡ್ಡೆ ತುಲೆ ಇಂಚ ಅರಿಪೊಡು ಅರಿಪೆಡು ತುಲೆ ನಮಕ್ ಈತ್ ಪುನರೊಟ್ಟೆದ ನೀರು ತಿಕ್ಕಂಡು. ಬೊಕ ಒಂಜಿ ಫ್ರೆಂಡ್ಸ್ ಈ ಪುನರ್ಪುಳಿತ ಓಡು ನಮ್ಮ ದಕ್ಕೊಡೊಂದಿಜ್ಜಿ ಕೊಕ್ಕಂ ಸಾರು ಮಲ್ಪರೆಲ ಆಪುಂಡು. ಅತ್ತಂಡ ಡೈಲಿ ಪರ್ಪುನಗುಲು ಇತ್ತಂಡ ಕಾಂಡೆ ಪಿತ್ತದ ಸಮಸ್ಯೆಗೆ ಐಕ್ಲ ಆಪುಂಡು. ಈತ ತಿಕ್ಕಂಡು ತುಲೆ ನಮಕ್ ಕೊಕ್ಕಂದ ನೀರು ಕಲರ್ ತುಲೆ ಈತ ಶೋಕು ಬೈದುಂಡು. ಉಂದೆನ್ ದಾದ ಮಲ್ಪೊಡೊಂದು ಪನ್ಪೆ ನಿಗುಲು ಕಡೆ ಮುಟ ಸ್ಕಿಪ್ ಮಲ್ಪಂದೆ ತುಲೆ. ಇತ್ತೆ ಈ ಓಡು ನಮ ಸಾರು ಅತ್ತಂಡ ಹೂವಾಂಡ ಕಜಿಪುಗ್ಲ ಪಾಡೊಲಿ. ಅತ್ತಂಡ ಪಿತ್ತದ ಸಮಸ್ಯೆ ಇತ್ತಿನಗಲು ಒಂದೇನು ಚೂರು ನೀರುಡು ಬೊದಲ್ಪದು ಬೊಲ್ಪುಗು ಚೂರು ಉಪ್ಪು ಪಾಡ್ದು ಬೊಲ್ಪುಗು ಬಜ್ಜಿ ಬಂಜಿಗೆ ಪರ್ದು ಒಂತೆ ಪೊರ್ತು ಜೆಪ್ಪೊಡು. ಪಂಡ ಪುಲ್ಯಕ್ಲು 4 ಗಂಟೆ ಲಕ್ಕದು ಪರೋಡು ಬೊಕ ಜೆಪ್ಪೊಡು. ಅವು ಒಂಜಿ ನಿದ್ರೆ ಬರೋಡು ಅವು ಪರ್ದು ಮಸ್ತ್ ಎಡ್ಡೆ ಪಿತ್ತೋಗು. ತುಲೆ ಇತ್ತೆ ಒಂದೇನು ಲತ್ತದ ನಿಕ್ಲಿಗೆ ತೋಚ್ಪೊಂದುಲ್ಲೆ. ಈ ಇಂಚಿನ ಒಂಜಿ ಬೌಲುಡು ಇಜಿನ ಹೂವೇ ಒಂಜಿ ಗ್ಲಾಸ್ಡ್ ಆಪುಂಡು ಸೇಮ್ ಒಂಜಿ ಪಾತ್ರೆ ತೊಲ್ಲೆ ಐಟ್ ಇಂಚ ಲತ್ತದ ಪಾಡ್ಲೆ. ದಯಪಂಡ ನಿಕ್ಲೆ ಸಕ್ಕರೆ ಪಾಡ್ರೆ ಸುಲಭ ಆಪುಂಡು ಪಂದು. ಇತ್ತೆ ಎಂಕ್ ನೆಟ್ 100 ಗ್ರಾಮಡು 3 ಗ್ಲಾಸ್ ತಾತ್ ನೀರು ತಿಕ್ಕಣ ತುಲೆ ಪುನರ್ಪುಳಿತ. ಇತ್ತೆ ನೆಕ್ 3 ಗ್ಲಾಸ್ ತಾತೆ ನಮ್ಮ ಸಕ್ಕರೆ ಪಾಡೋಡು. ನಮ್ಮ ಏತ್ ನೀರು ದಿತ್ತೊಮ್ಮನ ಆತೆ ಸಕ್ಕರೆ ಕೊಕ್ಕಂದ ನೀರು ದಿತ್ತೊನ್ನೆ ಆತೆ. ಬೊಕ ನಿಗ್ಲೆ ಸಕ್ಕರೆ ಕಮ್ಮಿ ಬೋಡುನ ನಿಗ್ಲು ಕಮ್ಮಿಲ ಪಾಡೋನುಲಿ. ಇತ್ತೆ ಒಂತೆ ಏಲಕ್ಕಿಲ ದೆತ್ತೊಂದೆ ಉಂದೆ ನಮ್ಮ ಇಂಚ ತಿಕ್ತು ಪಾಡ್ಗ ಐಕೆ ತುಲೆ ಇಂಚ ಏಲಕ್ಕಿನ ಪೂರ. ನಿಗುಲು ನನ್ನಲ ಎನ್ನ ಚಾನಲ್ಗೆ ಸಬ್ಸ್ಕ್ರೈಬ್ ಮಲ್ದಿಜ್ಜಂಡ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ. ಈ ವಿಡಿಯೋನು ಆಯ್ನಾತ್ ಜನಕ್ಕೆ ಶೇರ್ ಮಲ್ಪ್ಲೆ. ಮಸ್ತ್ ಒಂಜಿ ಎಡ್ಡೆ ವಿಡಿಯೋ ಒಂದು ಇಲ್ಲಲೆ ನಮ್ಮ ಕೊಕ್ಕಂ ಸಿರಪ್ ಎಂಚ ಮಲ್ಪುನಂದು ನಿಕ್ಲೆ ಮುಲ್ಪ ತೋಜ್ಪೊಂದುಲ್ಲೆ. ತುಲೆ ಇಂಚ ಮಿಕ್ಸ್ ಮಲ್ಪೊಡು ಶೋಕು ಬೆರವಡು. ಇಂಕ್ ಒರಿ ಕಮೆಂಟೆಡ್ ಪಂದಿತ್ತೆರ್ ಕೊಕ್ಕಂದ ಒಂಜಿ ಜ್ಯೂಸ್ದ ರೆಸಿಪಿ ಪಾಡ್ಲೆಂದು ಅಂಚೆನ ಈ ಒಂಜಿ ವಿಡಿಯೋನ ಶೇರ್ ಮಲ್ತೊಂದುಲ್ಲೆ. ಇತ್ತೆ ಗ್ಯಾಸ್ಡ್ ಇದು ನಮ್ಮ ಒಂದೇನು ಕುಂದವಡು ತುಲೆ. ಗ್ಯಾಸ್ಡ್ ಹೈ ಫ್ಲೇಮ್ಲ ದೀವೊಲಿ ಮೀಡಿಯಂ ಫ್ಲೇಮ್ಲ ದೀವೊಲಿ. ಸಕ್ಕರೆ ಕರ ನೆಟ್ಟ ನಮ್ಮ ಇಂಚನೆ ಚೌಂಟು ತಿರ್ಗದು ಇಂಚ ನಮ್ಮ ಕರಪೋಡು ಸಕ್ಕರೆನ. ಇಂಚಿಡು ಯಾನ್ ಸಿರಪ್ ಮಲ್ಪನಾಗ ಅಲ್ಪ ಒಂದು ನವಿಲು ಪೋವೊಂದುಂಡು ತುಲೆ ನಿಕ್ಲೆಗ್ ಅವೆಲ್ಲ ತೋಜ್ಪೊಂದುಲ್ಲೆ. ಇತ್ತೆ ತುಲೆ ಸಕ್ಕರೆ ಪೂರ ಕಲಡ್ಡುಂಡು. ಅಂಚ ಒಂದು ಶೋಕು ಕೊದಿ ಬರೋಡು. ಏತ್ ಕೊದಿ ಬರೋಡು ಎಂಚ ನೆತ್ತ ಪಾಕ ತೂಪುನೊಂದ್ಲ ನಿಕ್ಲೆ ಪನ್ಪೆ. ಕಲರ್ ತುಲೆ ನಮ್ಮ ದಾಲ ಆರ್ಟಿಫಿಷಿಯಲ್ ಕಲರ್ ಪಾಡ್ದಜ ನೆತ್ತನೆ ಕಲರ್ ಬಾರಿ ಶೋಕುಂಡು. ತೂನಗನೆ ಖುಷಿ ಆಪುಂಡು. ಅಂಚನೆ ಶರ್ಬತ್ ಅಂತೂ ಸೂಪರ್ ಆಪುಂಡು ಫ್ರೆಂಡ್ಸ್. ಖಂಡಿತ ನಿಗುಲು ಇಂಚ ಮಲ್ತಿಂಡ ಪೇಟೆಡ್ ಕೊನಪುನ ಸಿರಪ್ ಮರತ್ ಬುಡ್ಪರ್. ಕೊಕ್ಕಂ ಸಿರಪ್ ಪೇಟೆಡ್ಲ ತಿಕ್ಕುಂಡು. ಅಂಡ ನಮ್ಮ ಇಲ್ಲಲೇ ಇಂಚ ಮಲ್ತಂಡ ಮಸ್ತ್ ಎಡ್ಡೆ. ಇತ್ತೆ ಶೋಕು ಕೊದಿ ಬರೋದುಂಡು. ಇಂಚನೆ ಒಂದು ಒಂಜಿ 80 ನಿಮಿಷ ಶೋಕು ಕೊದಿ ಬರೋಡು. ತುಲೆ ಎಡ್ಡೆ ಕೊದಿ ಬರೋದುಂಡು. ನಿಕ್ಲೆ ಏಲಕ್ಕಿ ಫ್ಲೇವರ್ ಬೊಡ್ಚಿಂದಾಂಡ ಏಲಕ್ಕಿನ ಸ್ಕಿಪ್ಲ ಮಲ್ಪೊಲಿ ಪಾಡೊಡುಂದಿಜ್ಜಿ. ಇತ್ತೆ ತುಲೆ ಶೋಕು ಕೊದಿ ಬತ್ತನ ಗ್ಯಾಸ್ ಬಂದ್ ಮಲ್ತೆ. ಗ್ಯಾಸ್ ಬಂದ್ ಮಲ್ಪೊಡ್ದು ನಿಗ್ಲು ಇಂಚವರ ತೂವನೋಡು ನಮಕ್ ಕೈಕ್ ಅವು ಸರಿ ಅಂಟುಡು ಒಂಜೇಳೆ ಪಾಕದ ಲೆಕ್ಕ ಬರ್ಪುಂಡು. ಆತ್ ನೆಟ ನಮ ಕೊದ್ದೆ ಓಡಾಪುಂಡು. ಇತ್ತೆ ನಮ್ಮ ಉಂದೆನ ಚಪ್ಪೆ ಅವರಿಗೆ ಬುಡ್ಕ ಒಂತೆ ಪೊರ್ತೊಂದು ಚಪ್ಪೆ ಅವಡು ಆತ್ನೆಟ ಮುಚ್ಚಳ ದೀದ್ ಚಪ್ಪೆ ಅವರೆ ಬುಡ್ಕ ಚಪ್ಪೆ ಅವನ ಒಂದು ದಪ್ಪ ಆಪುಂಡು ಸಿರಪ್ ತುಲೆ ಒಂತೆ ಪೊರ್ತು ಆಕಿನ ಈ ಸಿರಪ್ ಎಂಚಾತನ ತುಲೆ ದಪ್ಪ ಆತನ ತುಲೆ ಮಸ್ತ್ ಕರೆಕ್ಟ್ ಹದ ಬೊಯ್ದುಂಡು ನಮ್ಮ ಪೇಟೆಡ್ ತಿಕ್ಕಂಡ ಎಂಚ ಇಪ್ಪುಂಡ ಅವೇ ಕನ್ಸಿಸ್ಟೆನ್ಸಿ ಬೊಯ್ದುಂಡು. ಇತ್ತೆ ಉಂದೆನ್ ನಮ್ಮ ಅರಿಪುಗ ಅರಿತದ ದಯಪಂಡ ಏಲಕ್ಕಿದ ಕದು ಕದುಂಡು ಅವೇನು ಅರ್ಥದ ನಮ್ಮ ಒಂಜಿ ಬಾಟಲ್ಡ್ ಜಿಂಜದ ದೀಂಡ ನಿಕ್ಲೆ ಏರು ಬಿನ್ನೇರು ಬತ್ತಂಡ ಆತನ ನಿಕ್ಲೆಗ್ ಪಿತ್ತದ ಸಮಸ್ಯೆ ಅಂದಾಂಡ ರಪ್ಪ ಒಂಜಿ ಚಮಚ ಪಾಡ್ನು ಬೊಕ ಸಿರಪ್ ಮಲ್ತಂಡ ಸಿರಪ್ನು ಒಂಜಿ ಚಮಚ ಪಾಡ್ದು ನಿಗ್ಲು ಶರ್ಬತ್ ಮಲ್ತ ಪರ್ಂಡ ಆಂಡ್ ನಮ್ಮ ಇಲ್ಲಲೇ ಮಲ್ದಿನ ಒವ್ವೇ ರೀತಿದ ಕೆಮಿಕಲ್ ಇಜ್ಜಂದಿನ ಒಂಜಿ ಕೊಕ್ಕಂದ ಶರ್ಬತ್ದ ಸಿರಪ್ ರೆಡಿ ಆಂಡ್ ತುಲೆ ಒಂದು ಅರ್ಥದ್ಲಾಂಡ್. ಇತ್ತೆ ಉಂದೇನೆ ನಮ್ಮ ಸಿರಪ್ ಪೇಟೆಡ್ ಕೊನಪುಂಡ ಮಸ್ತ್ ಖರ್ಚುಂಡು ಇಲ್ಲಲೇ ಮಲ್ತಂಡ ಆರೋಗ್ಯಗ್ಲ ಎಡ್ಡೆ ಬೊಕ್ಕ ಖರ್ಚುಲ ಕಮ್ಮಿ ಆಪುಂಡು. ತುಲೆ ಏತ್ ಶೋಕ್ ಆದ್ ಬೊಯ್ದುಂಡು ಕಲರ್ಲ ಆತೆ ಶೋಕು ಬೊಯ್ದುಂಡು. ನಿಕ್ಲೆಗ್ ಒಂಜಿ ಕೈಕ್ ಪಾಡ್ದು ತೋಜ್ಪೆ ತುಲೆ ಕೈಕ್ ಬೂರ್ನನೇ ನಿಕ್ಲೆಗ್ ಗೊತ್ತಾಪುಂಡು ಅವು ಏತ್ ಒಂಥರ ಕನ್ಸಿಸ್ಟೆನ್ಸಿ ತುಲೆ ಆಯ್ತಾ ಒಂಜೆಳೆ ಪಾಕದ ಲೆಕ್ಕ ಉಂಡು. ಈತ್ ಬತ್ತಿಚಿಡ ಹಾಳಾಪುಂಡು ಸಿರಪ್. ಈತೆ ನಮ್ಮ ಒಂಜಿ ಜ್ಯೂಸ್ಲ ಮಲ್ಪುಗ ಆಯ್ತಾ ನಿಕ್ಲೆ ಜ್ಯೂಸ್ ಮಲ್ತ ತೋಜ್ಪವೆ. ಐಕೆನ ಒಂಜಿ ಗ್ಲಾಸ್ಗ್ ಚೂರು ಕಪ್ಪು ಉಪ್ಪು ಪಾಡೊಂದುಲ್ಲೆ ಚೂರು ಚಿಟಿಕೆದಾತ್ ಪಾಡ್ಲೆ ನಿಕ್ಲೆ ಕಪ್ಪು ಉಪ್ಪು ಬೊಡ್ಚಿಂಡ ಅವೆನ್ ಸ್ಕಿಪ್ ಮಲ್ಪೊಲೆ ಇಜ್ಜಿಂಡಲ ಈ ಬೊಕ್ಕೊಂಜಿ ನಮ್ಮ ಅಡಿಗೆಗ್ ಪಾಡ್ನ ಉಪ್ಪು ಬೊಲ್ದುಪ್ಪು ಅವೆನ್ಲ ಚೂರು ಪಾಡೊನ್ಲೆ. ಬೊಕ್ಕ ಮುಲ್ಪ ಯಾನ್ ಪೊಡಿ ಮಲ್ತಿತ್ತಿನ ಸಕ್ಕರೆ ಉಂಡು ಅವೇನು ಒಂಜೊಂಜಿ ಚಮಚ ಪಾಡೊನ್ವೆ. ನಿಕ್ಲೆಗ್ ಸಕ್ಕರೆ ಕಮ್ಮಿ ಚೀಪೆ ಪರ್ಪುನಗುಲಾಂಡ ಉಂದೆನ್ ಪಾಡೊಡೊಂದು ಇಜ್ಜಿ. ಅವು ಇತ್ತೆ ಅವೇಡ್ ಬೊಕ್ಕ ಅಂತುಲೆ ice cube cold cold ಪರಿಯರೆ ಇಷ್ಟ ಇತ್ತಂಡ ಐಸ್ ಕ್ಯೂಬ್ ಮುಲ್ಪ ಒಂಜಿ ಮೂಜಿ ಮೂಜಿ ಕ್ಯೂಬ್ ಐಸ್ ಕ್ಯೂಬ್ನ ಪಾಡ್ಗ. ಅವೇಡ್ ಬೊಕ್ಕ ನಮ್ಮ ಈ ಮಲ್ತಿತ್ತಿನ ಕೊಕ್ಕಂದ ಸಿರಪ್ನು ತುಲೆ ಒಂಜರೆ ಚಮಚದಾತು ಒಂದು ಗ್ಲಾಸ್ ಮಲ್ಲ ಗ್ಲಾಸ್ ಜ್ಯೂಸುದ ಅಂಚ ಒಂಜಿ ಚಮಚಲ ಕೂಡ ಒಂತೆ ಪಾಡ್ವೆನ ಮಲ್ಲ ಚಮಚಡು ಅಂಚ ಉಂದೆನ್ ನಮ್ಮ ತುಲೆ ಪಾಡ್ಯ ಇತ್ತೆ ಕುಡೊಂಜಿ ಅರ್ಧ ಚಮಚದಾತು ಪಾಡ್ಯ. ಅವೇಡ್ ಬೊಕ್ಕ ನೀರು ಕೂಟುದು ನಮ್ಮ ಶೋಕು ಬೆರಂಡ ನಮ್ಮ ಕೊಕ್ಕಂ ಶರ್ಬತ್ ರೆಡಿ ಆಂಡ್. ಇಂಚ ನಿಕ್ಲು ರೆಡಿ ಮಲ್ತದ ದೀಂಡ ಏರೇ ಬಿನ್ನೆರ್ ಬರಡ್ ಈತೆ ಮಸ್ತ್ ದವಲ ಉಂಡು ಈ ಬೆಚ್ಚೊಗು ಇಂಚ ಜ್ಯೂಸ್ ತಿಕ್ಕಂಡ ಏರೆಗ್ಲ ಖುಷಿ ಆಪುಂಡು. ಮಸ್ತ್ ಎಡ್ಡೆಲ ಆರೋಗ್ಯಗ್ ಕೊಕ್ಕಮ್ ನಿಕ್ಲೆ ಫಸ್ಟಿಗೆ ಪಂಡ ಪಿತ್ತದ ಪ್ರದೋಷ ಇತ್ತಂಡ ಈ ನಮ್ಮ ಕೊಕ್ಕಮ್ ಮಸ್ತ್ ಎಡ್ಡೆ. ನಮ್ಮ ಕೊಕ್ಕಮ್ ಶರ್ಬತ್ ರೆಡಿ ಆಂಡ್. ಇತ್ತೆ ಉಂದೆನ್ ಎಂಚ ನಮ್ಮ ಸ್ಟೋರ್ ಮಲ್ಪುನ ಅಂದ್ ಪನ್ಪೆ. ಇಂಚಿನ ಹೂವಾಂಡ ಒಂಜಿ ಬಾಟಲ್ ಇತ್ತಂಡ ಐಕ್ ನಮ್ಮ ಉಂದೆನ್ ಜಿಂಜದ ದೀಂದ ಆಂಡ್. ಫಸ್ಟ್ ಅವಿನ ಶೋಕು ಉನ್ಗದಿಪ್ಪೊಡು ಬಾಟಲ್ ಐಕ್ ನಮ್ಮ ಈ ಸಿರಪ್ನ ಪಾಡ್ದು ಮುಚ್ಚಲ ಮುಚ್ಚಿದ ದೀಂಡ ಏತ್ ಸಮಯ ದೀಂಡಲ ಈ ಸಿರಪ್ ಹಾಳಾಪುಜಿ. ಉಂದೆನ್ ಎಲ್ಯ ಜೋಕ್ಲೆಡ್ ಪತ್ತಿನ ಮಲ್ಲಕ್ಲೆ ಮುಟಲ ಪರೋಲಿ ನೆಟ್ದಾಲ ನಮ್ಮ ಕೆಮಿಕಲ್ ಪೂರ ಪಾಡ್ದಜ. ಅಂಚ ದೀಪನ ನಿಕ್ಲೆಗ್ ಇಷ್ಟ ಆಂಡಂದು ಎನ್ನಿವೆ. ಇಷ್ಟ ಆಂಡ ನಿಕ್ಲ ಫ್ಯಾಮಿಲಿ ಫ್ರೆಂಡ್ಸ್ ನಗಲ ಜೊತೆ ಶೇರ್ ಮಲ್ಪ್ಲೆ ನಮ್ಮ ತುಳು ಚಾನಲ್ಗೆ ಸಪೋರ್ಟ್ ಮಲ್ಪ್ಲೆ ಲೈಕ್ ಮಲ್ತ್ ಕಮೆಂಟ್ಡ್ ನಿಕ್ಲ ಅಭಿಪ್ರಾಯನ ಪನ್ಯರೆ ಮರಪೊಡ್ಚಿ. ನಿಕ್ಲು ನನ್ನಲ ಸಬ್ಸ್ಕ್ರೈಬ್ ಮಲ್ದಿ ಚಾಂಡ ಸಬ್ಸ್ಕ್ರೈಬ್ ಮಲ್ತ್ ಸುಮಾರು ವೀಡಿಯೋಸ್ ಪೂರ ಅಪ್ಲೋಡ್ ಮಲ್ದೆ ಅವೆಲ್ಲ ವರ ಪೂರ ತೂದು ಬಲೆ. ಅಂಚನೆ ನಮ್ಮ ಫೇಸ್ಬುಕ್ ಪೇಜೆಲ್ಲ ಫಾಲೋ ಮಲ್ಪ್ಲೆ. ನಮ್ಮ ಕೊಕ್ಕಂ ಶರ್ಬತ್ಲ ಮಲ್ತ್ ತೋಜಯ ಅಂಚನೆ ಸಿರಪ್ಪುಲ್ಲ ಮಲ್ತ್ ತೋಜಯ. ತುಲೆ ನಮ್ಮ ಕೊಕ್ಕಂದ ಶರ್ಬತ್ ಬೊಕ syrup ready and. ಕಡೆಯ ಮುಟ ನಿಕ್ಲು ತೂಯಿನೈಕ್ ನಿಗಲೆ ಮಾತೆರೆಲ ಮಸ್ತ್ ಧನ್ಯವಾದ.